ಮುಲ್ಪ ರಡ್ಡು ಮೂಜಿ ಟೆಂಪಲ್ ಪೋಪಿನ ಬಾಕಿ ಉಂಡು ಪಂಡ ಇಂಕಲು ವರ್ಷ ಎಲ್ಲ ಪೋಪ ಪನ್ನಗ ಅಂಚ ಪೋಂದುಲ್ಲ ಬೊಕ್ಕ ಕೋಡೆ ಇಂಕಲ್ ಪಂಡ ಫ್ರೆಂಡ್ಸ್ ಇಲ್ಲಡೆ ಪೂರ ತಿಕ್ಕೆರೆ ಪೋರೆತ್ತಂಡು ಅಂಚ ತಿಕ್ಕದು ಬನ್ನಗ ಮಸ್ತ್ ಲೇಟ್ ಆತಂಡು ಬೊಕ್ಕದಲ್ಲ ವಿಡಿಯೋ ಮಲ್ದುಜಿ ಅಂಚ ಸಾಯುಲ್ಲೇರ್ ಮೂಲು ಚಾಮಿ ಮಲ್ಪೆ ರೂಪಿನತೆ ಏನೇ ನಮ್ಮ ಮಮ್ಮಿನ ಡ್ರೆಸ್ ಪಾಡ್ದೆ ಕೋಡೆಲ್ಲ ಅರ್ನನೇ ಡ್ರೆಸ್ ಪಾಡ್ತೀನಿ ಇತ್ತೆ ಊರಿಗೆ ಬರ್ತದ ಅರ್ನನೇ ಡ್ರೆಸ್ ಪಾಡ್ನದೆ ಪಂಡ ಸಲ್ವರ್ ಮಸ್ತ್ ಯೂಸ್ ಆಪುಂಡು ಮುಲ್ಲು ಅಂಚ ಟೆಂಪಲ್ ಪೋಪಿನ ಪಲ್ಲೆ ಚಾಮಿ ಅನ್ಪೆ ರೂಪಿನಲ್ಲೇ ಅಂಚಿನ ರಡ್ಡು ದಿನ ಒಪ್ಪುನ್ ಪೋವರ ಬನಾನಾ ನಾನು ಅಂಚನೆ ರಡ್ಡು ದಿನ ಒಪ್ಪುನು ಎಲ್ಲ ತರ್ಸ್ಡೇ ಲಂಚಿ ಫ್ರೈಡೇ ಕಾಂಡೆ ಫ್ಲೈಟ್ ಎಂಕ್ಲ್ನ ಅಂಚ ಐಕ್ ಬೋಡ ಕೊನಾರೆ ಬೋಡ ಪಿನ ಒಂದಂತೆ ಥಿಂಗ್ಸ್ಗೆ ತೊಂಡ್ರೆಲ್ಲ ಉಂಡು ಒಂತೆ ಗಿಫ್ಟ್ ಐಟಮ್ಸ್ ಬೊಕ್ಕ ಅವೇ ಚಿಲ್ಲಿ ಪೂರ ಬೊಕ್ಕ ಕೆಲವು ಪಾರ್ಸೆಲ್ ಕಲೆಕ್ಟ್ ಮಾಡ್ತಾರೆ ಉಂಡು ನಮ್ಮ ಫ್ರೆಂಡ್ಸ್ನ ಕುಲ್ಟ ಇನಿ ಪೂರ ಅವೇ ಬೇಲೆ ಬೈ ಅಮುಟ ಅದೇ ಸಾಯ್ ನಾಮ ಇತ್ತ ಪೆರ್ಡೂರ್ದ ಅನಂತ ಪದ್ಮನಾಭ ಟೆಂಪಲ್ ಬತ್ತ ಮುಲ್ಪದ ಜಾತ್ರೆ ಒಂದುಂಡ ಅಂದದ ಆ ಒಂದುಂಡ ಅಂಡ ನಮ್ಮ ಇತ್ತೆ ಪೆರಡೂರ್ದ ದೇವಸ್ಥಾನ ಆಗ್ಬೋದು ಅಲ್ತರದ ಹಿರಿಯಡ್ಕದ ವೀರಭದ್ರ ಸ್ವಾಮಿ ಟೆಂಪಲ್ ಬತ್ತ ಟಾಯ್ ಬೋರ್ಡ್ಗೆ ಸಾಯಿಗೆ ಟಾಯ್ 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 ಇಂದು ನೆಕ್ಸ್ಟ್ ದೇವಸ್ಥಾನ ಹಿರಿಯಡ್ ಕಡೆ ಪೋನು ಗಂಪ ಬಂದ ಇಂಕ್ ಇಡಲ್ಲ ಇಂಕ್ ವರ್ಷ ಎಲ್ಲ ಬರ್ಪ ನಮ್ಮ ಮೂಜಿ ದೇವಸ್ಥಾನ ಎಲ್ಲ ಹೋದ್ ಬತ್ತ ಮಣಿಪಾಲ್ ಬತ್ತ ಶಾಪಿಂಗ್ ಉಂಡು ಅಂತೆ ಪಂಡ ಕೊನಪಿನವ ಥಿಂಗ್ಸ್ ಹೊರಗೆ ತೊಂಡ್ರುಂಡು ಅಂಚ ನಮ್ಮಯ ಪಿರ ಇಂಕಲ್ನ ಫೇವ್ರೆಟ್ ಸ್ಪಾಟಿಗೆ ಬತ್ತ ಜ್ಯೂಸ್ ಬರ್ರೆ हाँ पिदाई वाल पर जे आपुंडे अविरेग बोडे अव साइज आपुजे रे हाँ भले पापा ऑलरेडी गे तोंडे भले ನಮ್ಮ ಶಾಪಿಂಗ್ ಮತ್ತು ಅದೆಂಕ್ಲಿತ್ತ ಮಚ್ಚಲಿ ಬತ್ತ ಲೇಟ್ ಆಂಡ್ ಮೂಜಿ ಕರಿಂಡ ಅಂದು ಗಂಟೆ ಬಡ ಒಂದು ಜೋರು ಸಾಯಿ ನೀ ದೋಷ ಸಾಯಿನ ಕುಜಲ್ ಕೋಮ್ ಮನ್ಪೊಡ್ಗೆ ಕೋಮ್ ಕೊಡ್ದು ಕೋಮ್ ಮನ್ಪ್ಲೆ ಮನ್ಪಿನಿ
ಉಡುಪಿದ ಏರ್ ಪೂರ ಒಳ್ಳೆ ಪೂರ ಏನ ಮಿಶ್ರ ಪೇಡಾಗ ಬಲೆ ಬಿಗ್ ಮಿಶ್ರ ಪೇಡ. ಹಾಯ್ ಸಾಯಿ ಅಣ್ಣ ಅಣ್ಣ ಬರ್ತೀನಿ ಆಯ್ ನಾಚಿಗೆ ಪುಂಡಿಯ ನಮ್ಮ ಶಾಪಿಂಗ್ ಮಾತಾದ ನಾವೈತ ಇಲ್ಲದಲ್ಪ ಮುಟ್ಟಾಯ ರೀಚ್ ಆಯ್ರ. ದೋಸೆ ಐಟಮ್ ಉಂಟು. ಏನ ನೀರ್ ದೋಸೆ ಇಂದದೆ ಸುಕ್ಕೊಂಡು ಬಿರಿಯಾನಿ ಇದ್ದ ಮಸಾಲ ಚಿಕನ್ ಮಸಾಲ ಬಿರಿಯಾನಿ ರೈಸ್ ಕಬಾಬ್ ಉಂಟು ರೈಸ್ ಉಂಟು ಸಾರು ಉಂಟು ಕೇಕ್ ಕೇಕ್ ಉಂಟು ಏನ ಮಗೆ ಇಲ್ಲ